ಗಜಾನನ ಕ್ರಿಕೆಟರ್ಸ್. ಈ ಒಂದು ಗಜಾನನ ಕ್ರಿಕೆಟರ್ಸ್ ಇದು ನಮ್ದು ಆರ್ಟ್ ಡೈರೆಕ್ಟರ್ ಕೂಡ ಇನಿ ದುಬೈಡ್ 1,000 ಜನ ನಮ್ಮ ಮೂವಿನ ತೂತೇರು ಈಗ ಮಸ್ತ್ ಖುಷಿ ಒಂದು ಮಸ್ತ್ ಸಪೋರ್ಟ್ ಮತ್ತೊಂದು ಒಟ್ಟಿಗೆ ಕರ್ನಾಟಕ ಸಂಘ ಶಾರ್ಜಾ ನೆತ್ತ ವೈಸ್ ಪ್ರೆಸಿಡೆಂಟ್ ಆರ್ನ ಫ್ಯಾಮಿಲಿ ಉಳ್ಳೇರು ಗಜಾನನ ಕ್ರಿಕೆಟರ್ಸ್ ಬಾರಿ ಶೋ ಕೂಡ ಮೂಡುದು ಬೈದಂದೆ ಒಂಜಿ ಎಡ್ಡೆ ಪಂಡೆ ನಮ್ಮ ಮಗಲ ಇಟ್ಟು ಸಿಂಗ್ ಮಂದಲೆ ಸ್ಯಾಡ್ ಸಾಂಗ್. Again, thank you very much, Prakash sir, for giving me this opportunity. ನಮ್ಮ ಈ ದುಬೈಡ್ ನಮ್ಮ ತುಳುನಾಡು ದಕ್ಕನ ಉಡಲ್ಡ್ 6 ದ ಮಿತ್ತು 6 ಹಾಕಿ ನಂಚಿನ ಜನ ಈ ಮೂವಿ ಬಾರಿ ಸ್ಪೆಷಲ್ ನಾವು ಕ್ರಿಕೆಟ್ ಹಿಡ್ದಾರ ಹೆಂಗ್ ಇತ್ತೇನೆ ಒಂಜಿ ಗ್ರೌಂಡ್ ಒಂಜಿ ಬ್ಯಾಟ್ ಬಾತ್ ಸಿಕ್ಕ ಹೃದಯ್ ದುಬೈಡ್ ಉಳ್ಳೇರು ಮಲ್ಲ ಆಲ್ ರೌಂಡರ್ ಸವ್ಯಸಾಚಿ ನಟೆ ಅಂಚಾತಪನಗ ಚಾಲೆನ ಮೂಲಕ ಈತೊಂಜಿ ಪ್ರಚಾರ ಕೊರೊಂದುಲ್ಲರು ತುಳು ಭಾಷೆ ಅಪ್ಪ ಭಾಷೆಗೋಸ್ಕರ ಅಂಚಾತಪನಗಿನ ಚಾನಲ್ ಎಡ್ಡೆ ಬಡು ನನಾದ ಎಡ್ಡೆ ಕಾರ್ಯಕ್ರಮಗಳು ಮೂಡುದು ಬರಡು ಬಂದು ಮಲ್ಲ ಪ್ರಾರ್ಥನೆ. ಹಾಯ್ ಹಲೋ ನಮಸ್ತೆ ಮಾತಾಡಲ್ಲ ವಾಯ್ಸ್ ಆಫ್ ಹೃದಯ ವಿಟ್ಲ ಯೂಟ್ಯೂಬ್ ಚಾನಲ್ ನಿಮಗೆ ಮಾತಾಡಲ್ಲ ಮೋಕೆ ಇನಿ ನಮ್ಮ ಬತ್ತಿನಂಚಿನ ಪ್ಲೇಸ್ ದಾಯ ಇನಿ ಬೈದ ಪಂದಿಗೆಂಡ ನಮ್ಮ ಇತ್ತೆ ನಮ್ಮ ತುಳುನಾಡು ಅಂಚನೆ ನಮ್ಮ ಈ ದುಬೈಡ್ ಆಲ್ಮೋಸ್ಟ್ ಫೇಮಸ್ ಆತಿನ ಪುದರ್ ಆ ಚಿತ್ರತಂಡ ಒಂದು ಪಂದಿಗೆಂಡ ಗಜಾನನ ಕ್ರಿಕೆಟರ್ಸ್ ಈ ಒಂಜಿ ಫಿಲ್ಮ್ ತೀಯರ ಬೈದ ಆಲ್ರೆಡಿ ನಮ್ಮ ಬಂದಾಗ ಒಂಜಿ ಅರ್ಧ ಗಂಟೆ ಲೇಟ್ ಆಗ್ತದೆ. ಸೊ ಫಿಲ್ಮ್ ಎಂಚ ಉಂಡು ಒಂದು ಪಂದು ತೂಕ ಅಂಚನೆ ಜನಕ್ಕಲ್ನ ರಿವ್ಯೂ ಲಕೇನ್ಗ ಅಂಚನೆ ವಿನೀತನ್ನೆಲ್ಲ ಬೈದಿರ್ ಪಂದು ಸುದ್ದಿ ಉಂಡು ಅಂಚ ಅದು ಆಡಲ ಪಾತಿರ್ಪಾಗ. ಸೊ ಎಂಗಳೊಟ್ಟಿಗೆ ನಿಖಿಲ ಬಲೆ ಮೂವಿ ತೂಕ ಎಂಚ ಮೂವಿ. ನಮಸ್ತೆ ಸರ್. ಫಸ್ಟ್ ಆಫ್ ಆಲ್ ಪಂಪಿನಾಂಡ ಗಜಾನನ ಕ್ರಿಕೆಟರ್ ಜಂತೊಟ್ಟು 1983 ನಮ್ಮ ಒಂಜಿ ಬಾಲ್ಯದ ನೆನಪು ಮಲ್ತಾರೆ ಮಸ್ತ್ ಶೋಕದ ಚಿತ್ರಕಥೆ ಸಂಭಾಷಣೆ ಸಾಹಿತ್ಯ ನಿರ್ದೇಶನದೊಟ್ಟಿಗೆ ಮೂಡಿದು ಹೋಯ್ತಾರೆ. ವಿಶೇಷವಾದ ಎಂಕ್ ಮುಖ್ಯ ಮಸ್ತ್ ಖುಷಿ ಏನ್ ಮಂಡ ನಮ್ಮ ಮೋಕ್ಯದ ಹೀರೋ ಚಾಕ್ಲೇಟ್ ಹೀರೋ ಪಂಪೆ ಎಂಕಲು ಎಂಕಲ ವಿನೀತ್ ಕುಮಾರ್ ಸೌಂಡ್ ಮಲ್ತು ಮಿಡ್ಲ್ ಕ್ಲಾಸ್ ಮೂಲಕ ಮಸ್ತ್ ತೆಲಿಪಾಯನಂಚಿನ ನಮ್ಮ ವಿನೀತ್ ಬಾರಿ ಶೋಕದ ಆಕ್ಟ್ ಮಲ್ತ ಐತೊಟ್ಟಿಗೆ ಸಮತ ಆದಪ್ಪು ಅನ್ವಿತ ಸಾಗರ ಆದಪ್ಪು ಅಂಚನೆ ಪ್ರಜ್ವಲ್ ಶೆಟ್ಟಿ ಒಂಜಿ ಡಿಫ್ರೆಂಟ್ ಕ್ಯಾರೆಕ್ಟರ್ ಬೈದಾರೆ ನಿರ್ಮಾಣದೊಟ್ಟಿಗೆ ಒಂಜಿ ಎಡ್ಡೆ ರೀತಿಯ ಆಕ್ಟಿಂಗ್ ಲ ಮಲ್ದಾರೆ ಬಾರಿ ಶೋಕದ ಫಿಲ್ಮ್ ಮಾತೆಲ್ಲ ತೂಲೆ ಸಪೋರ್ಟ್ ಮಲ್ಪಲೆ ಕಾಮಿಡಿ ಸೆಂಟಿಮೆಂಟ್ ಅದು ಮದರ್ ಸೆಂಟಿಮೆಂಟ್ ಮಸ್ತ್ ಶೋಕದ ಫಿಲ್ಮ್ ಎಡ್ಡೆ ಸ್ಟೋರಿ ಇದೆ ಸಪೋರ್ಟ್ ಮಾಡ್ಬಿಡ. ಥ್ಯಾಂಕ್ ಯು ಧೀರುಭಾಯ್ ನಮ್ದು ಫೇವರೇಟ್ ಒಂದು ಬ್ರದರ್ ಎಲ್ಲ ಒಂದು ವಿಷಯದಲ್ಲಿ ಸಪೋರ್ಟ್ ಮಾಡೋರು. ಸೊ ಈ ಒಂದು ಗಜಾನನ ಕ್ರಿಕೆಟರ್ಸ್ ಇದು ನಮ್ದು ಆರ್ಟ್ ಡೈರೆಕ್ಟರ್ ಕೂಡ. ಸೊ ಧೀರುಭಾಯ್ ಈರ್ನ ಒಂಜಿ ಒಪಿನಿಯನ್ ದಾದ ನಮ್ಮ ಜನಕ್ಲೆಗೆ ಅಂಚನೆ ಎಂಚ ದುಬೈ ಬರ್ತದೆ. ದುಬೈ ಬತ್ ಮಸ್ತ್ ಖುಷಿ ಆಂಡ್ ಮಸ್ತ್ ಜನ ಕ್ರೌಡ್ ಬೈದೇರು ಇನಿ ದುಬೈಡ್ 1,000 ಜನ ನಮ್ಮ ಮೂವಿನ ತೂತೇರು ಈಗ ಮಸ್ತ್ ಖುಷಿ ಒಂದು ಮಸ್ತ್ ಸಪೋರ್ಟ್ ಮತ್ತೊಂದು ಖುಷಿ ಒಂದು ನನಾದ ಜನ ಈ ಮೂವಿನ ತೂವಡು ದೇಪಂಡ ಮೂವಿಡ್ ಕ್ರಿಕೆಟ್ ಉಂಡು ಅಂಡರ್ಆರ್ಮ್ ಕ್ರಿಕೆಟ್ ಉಂಡು ಗೊತ್ತು ಪುನಿಕ್ಲಿಗ್ ಕುಡ್ಲಾಡ್ ಮಸ್ತ್ ಫೇಮಸ್ ಇತ ದುಬೈ ಮುಟ್ಟ ಬೈತಾನೆ ಅಂಡರ್ಆರ್ಮ್ ಕ್ರಿಕೆಟ್. ಆ ಕ್ರಿಕೆಟ್ ಪತ್ತೊಂದು ಸಿನಿಮಾ ಮಂದ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಉಂಡು, ಕಾಮಿಡಿ ಉಂಡು, ಒಂಜಿ ಸೆಂಟಿಮೆಂಟ್ ಉಂಡು, ಮಾತಲ್ಲ ಉಂಡು. ಪೈಸಾ ವಸೂಲ್ ಮೂವಿ 100% ಪ್ಯಾಕೇಜ್ ಮೂವಿ ಮಾತೆಲ್ಲ ತೂವಡು ಸಪೋರ್ಟ್ ಮಾಡ್ಬೋದು. ಇನ್ನೊಂಜಿ ಅಭಿಮಾನಿಲು ಒಂದ್ 10 ಜನ ಒಳ್ಳೆ ನಮ್ಮ ಕುಡ್ಲಾಡ ಅವರು ಈ ದುಬೈಡ್ ಅವರು ಇನ್ನೊಂಜಿ ಅಭಿಮಾನಿಲಿಗೆ ಪನ್ಪುನಾಡ ದಾದ ಪನ್ಪಾರು ನನ್ನ ಅಭಿಮಾನಿ ಕಾಮೆಂಟ್ರೇಟರ್ ನೆಕ್ ವಾಯ್ಸ್ ಕೊಡ್ತೀನಿ ಆನೆ ಕ್ರಿಕೆಟ್ ಕಾಮೆಂಟ್ರಿ ಅಂಚನಿ ಸಿನಿಮಾಡ್ ಆರ್ಟ್ ಡೈರೆಕ್ಷನ್ ಬಂದೆ ನಾನು ಎಂಕ್ ಅವಕಾಶ ಕೊಡ್ತೀನಿ ಕೀರ್ತನ್ ಭಂಡಾರಿ ನಮ್ಮ ಸಿನಿಮಾ ಕತೆ ನಿರ್ದೇಶನ ಬಂದಿನ ರೈತೊಟ್ಟಿಗೆ ನಿರ್ಮಾಪಕರು ಪ್ರಜ್ವಲ್ ಅಣ್ಣೆ ಯಾನ್ ದುಬೈ ಬರ್ರೆ ಮಲ್ಲ ಕಾರಣ ಪ್ರಜ್ವಲ್ ಅಣ್ಣೆ ಅಂಚದ ಅರಗೆ ಮಸ್ತ್ ಥ್ಯಾಂಕ್ಸ್ ಬಂದೆ ಮಾತೆಲ್ಲ ಸಿನಿಮಾನ ತೂವಡು ಈ ಸಿನಿಮಾನ ಗೆಂದವಡು ತೇಪಂಡ ಒಂದು ಮಸ್ತ್ ಎಡ್ಡೆ ಸಿನಿಮಾ ಮಸ್ತ್ ಬಂಗ ಮತ್ತು ಮಂದಿನ ಸಿನಿಮಾ ಅಂಚದು ದುಬೈ ಡುಪು ನಚ್ಚಿನ ಮಾತ ತುಳುನಾಡದ ತುಳುವೇರು ನಿಕ್ಲು ಮಾತ ತೂದು ಇಂಕ ಹಾರೈಸೋಡು ಮೂವಿ ಖಂಡಿತವಾದ್ಲಣ್ಣ. ಇನ್ನೊಂಜಿ ಈ ಬಂಗಾಗ ನಮ್ಮ ತುಳುವೇರು ಏಪ್ಪಲ ಕೈ ಬಿಡುಪು ಜೇರುವಂತ ಸೋಲ್ಮೇಲಣ್ಣ. ಥ್ಯಾಂಕ್ ಯು ಅಣ್ಣ, ಥ್ಯಾಂಕ್ ಯು. ನಮ್ಮೊಟ್ಟಿಗೆ ಕರ್ನಾಟಕ ಸಂಘ ಶಾರ್ಜಾ ನೆತ್ತ ವೈಸ್ ಪ್ರೆಸಿಡೆಂಟ್ ಆರ್ನ ಫ್ಯಾಮಿಲಿ ಉಳ್ಳೇರು ತೂಕ ಈ ಮೂವಿದ ಬಗ್ಗೆ ಒಂಜಿ ರಿವ್ಯೂ ಪನ್ಪುನ ದಾದ ಪನ್ಪಾರ್. ಗಜಾನನ ಕ್ರಿಕೆಟರ್ಸ್ ಬಾರಿ ಶೋ ಕೂಡ ಮೂಡುದು ಬೈದಂದೆ ಎಂಕ್ ಬಾರಿ ಖುಷಿ ಅಂಡ್ ಈ ಫಿಲ್ಮ್ ತೂದು ದಾಯಪಂಡ ಎಂಕ್ 90s 80s ಬರೋ ಗೊಬ್ಬು ದಿನ ಒಂಜಿ ಗೇಮ್ ಅಂಡರ್ ಆರ್ಮ್ಸ್ ಬಾರಿ ಶೋ ಕೂಡ ಕ್ರಿಕೆಟ್ ಬೈದನ್ ಆತೆ ಅತ್ತು ಇಮೋಷನಲ್ ಆತೆ ಕೊಡ್ತೇರಿ ಐತೊಟ್ಟಿಗೆ ಲೈಟ್ ಅದು ಎಡ್ಡ ಕಾಮಿಡಿ ಶುದ್ಧವಾದ ಒಂಜಿ ಕಾಮಿಡಿ ಕೊಡ್ತೇರಿ ಬಾರಿ ಶೋಕು ಬೈದಂದು ಡೆಫಿನೆಟ್ಲಿ ಆ್ಯಂಡ್ ವಿಶ್ ಮಲ್ಪ ಈ ಒಂಜಿ ಫಿಲ್ಮ್ 100 ದಿನದ್ದು ಮಿತ್ತು ಬಲಿಪೋಡು ಬಂದು ಎಂಕಲ್ಲ ಆಶೆ ಉಂಡು ತುಳುನಾಡದ ಮಾತೆಲ್ಲ ಈ ಫಿಲ್ಮ್ ಫ್ಯಾಮಿಲಿ ಸಮೇತ ಅದು ಬತ್ತು ತೂಲೆ ಬಾರಿ ಶೋಕದ ಫಿಲ್ಮ್ ಎಂಕಲು ಗಲ್ಫುದಕ್ಕೂ ಪನ್ಪಂದ್ ಬಂಡ ಅವು ಎಡ್ಡೆ ಫಿಲ್ಮ್ ಮಾತ್ರ ಎಡ್ಡೆ ಫಿಲ್ಮ್ ಒಂದೇ ಪನ್ಪ ಈ ಪೊರ್ಲುದ ಫಿಲ್ಮ್ ಫ್ಯಾಮಿಲಿ ಸಮೇತ ಬತ್ತು ಓಡೊಂದು ಎಂಗಲ ವಿನಂತಿ. ನಮಸ್ಕಾರ.
ಮ್ಯಾಮ್ ಇನ್ನೊಂಜಿ ರಡ್ಡು ಪಾತ್ರ ಈ ಮೂವಿದ ಬಗ್ಗೆ ಎಂಕಲ ನಾರ್ಮಲಿ ಅನ್ನ ತುಳು ಮೂವಿ ಆತ ಪ್ರೈಸ್ ಮನ್ಪುಜಿ ಎಂಕ ಆತ ಎಡ್ಡ ಆಪುಜಿ ಬಟ್ ಒಂದು ಮಸ್ತ್ ಮಸ್ತ್ ಬಣ್ಣ ಮಸ್ತ್ ಎಡ್ಡ ಆತನ್ ಆಯ್ತ ಕಾಮಿಡಿ ನ್ಯಾಚುರಲ್ ಬೈದಂಡ ಬೊಕ ಆರ್ಟಿಸ್ಟ್ ಸ್ಪೆಷಲಿ ಸಚಿನ್ ಬೊಕ ನವೀನ್ ಬೊಕ ಕೆಲವು ಮಸ್ತ್ ಮಸ್ತ್ ಎಡ್ಡ ಆತಂಡ್ ಬೊಕ ಒಂಜಿ ಎಡ್ಡೆ ಪಂಡ ಏನ ಮಗಲ ಇಟ್ಟು ಸಿಂಗ್ ಮಂದಲ್ ಸ್ಯಾಡ್ ಸಾಂಗ್ ಅವಳ ಬಾರಿ ಶೋಕ್ ಮೂಡ್ ಬೈದ ಐ ಆಮ್ ಸೋ ಪ್ರೌಡ್ ಆಫ್ ಹರ್ ಆಕ್ಚುಲಿ ಥ್ಯಾಂಕ್ ಯು ಪ್ರಜ್ವಲ್ ಆಪರ್ಚುನಿಟಿ ಕೊರ್ನಿಕ್ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ನಮ್ಮ ಸಿಂಗ್ ಮಂತೇರ್ ಬಂದು ಬಂದಿರು ಎಂಚಿತ್ತು ನಾದ ಒಂಜಿ ಎಕ್ಸ್ಪೀರಿಯನ್ಸ್ ಅಂಚನೆ ಈ ಮೂವಿದ ಬಗ್ಗೆ ಒಂಜಿ ರಿವ್ಯೂ ಕೊರ್ಲೆ ಮೇಡಮ್. It's a very wholesome movie. Mast khushi and posa concept in the Tulu industry. I want all the younger generation kids to watch the movie. Again, thank you very much, Prajwal sir, for giving me this opportunity. Sachinana, you're too good. Vinitana also amazing. Yeah, all the best. ಧನ್ಯವಾದ. ಥ್ಯಾಂಕ್ ಯು. ಗಜಾನನ ಕ್ರಿಕೆಟರ್ಸ್ ಇಲ್ಲಿ ಮೂವಿ ತೂವರೆಗೆ ಎಂಕಲ್ ಫ್ರೆಂಡ್ಸ್ ನಗಲೊಟ್ಟು ಬೈದಿತ್ತ ಸೂಪರ್ ಮಸ್ತ್ ಸೂಪರ್ ಫಿಲ್ಮ್ ಬೊಕ್ಕ ಇರುವೆರ್ಲ ಸಮತ ಎನ್ನ ಪಂಡ ಫೇವರೇಟ್ ಆಕ್ಟ್ರೆಸ್ ಆಫ್ ಕೋರ್ಸ್ ಎಂಕಲ್ಲ ಕುಡ್ಲದ ಪೊಣ್ಣು ಸೊ ಅಂಚಾದ ಮಾತಿರ್ನಲ್ಲ ಆಕ್ಟಿಂಗ್ ಮಸ್ತ್ ಎಡ್ಡೆ ಆತಂಡ್ ಈವನ್ ಕಾಮಿಡಿ ರೋಲ್ಸ್ ಕಾಮಿಡಿಯನ್ಸ್ ಎವ್ರಿಬಡಿ ಈಸ್ ವಾಮಂಜರು ಬೋಲಾರ್ ಎವ್ರಿಬಡಿ ಈಸ್ ಸೂಪರ್ ಅಂಡ್ ಮಾತ ಫ್ಯಾಮಿಲಿ ಪೋದು ತೂಪಿನ ಮೂವಿ ಬೆಸ್ಟ್ ಮೂವಿ. ಥ್ಯಾಂಕ್ ಯು ಮ್ಯಾಮ್ ಒಂಜಿ ರಡ್ಡು ಪಾತ್ರ ಭಾರಿ ಖುಷಿ ಅಂಡ್ ಸ್ಟೋರಿ ಲೈನ್ ಆವಡ್ ఒక యాక్టింగ్ ఆవడు పూరేర్నల ప్లస్ టు సీ ద రియల్ టైమ్ హీరో అండ్ హీరోయిన్ ఇన్ లైఫ్ అండ్ హియర్ ఆఫ్టర్ లైక్ ಖಂಡಿತ ಅಂದ್ ಇತ್ತೆ ಮದ್ಮೆ ಐನ ತೆಕುಲು ಅಂದ್ ಅಂಚ ಬಾರಿ ಖುಷಿ ಅಂಡ ಒಂಜಿ ಒಂಜಿ ಬೇತೆ ಫೀಲಿಂಗ್ ಅಕ್ಲೆನ್ ಒಟ್ಟಿಗೆ ತೂವೇರೆ ಬೊಕ್ಕ ಕ್ರಿಕೆಟ್ ದ ಮೆಮರೀಸ್ ಎಂಕಲ್ಗು ಬಂದಿತ್ತು ಜಾಂಡ ತೂವೊಂದಿತ್ತ ಪೂರಜ್ ಬಾರಿ ಖುಷಿ ಅಂಡ್ ಮಸ್ತ್ ಮಸ್ತ್ ಇದ್ದಿತ್ತು. ಥ್ಯಾಂಕ್ ಯು ಮ್ಯಾಮ್. ಮ್ಯಾಮ್ ಒಂಜಿ ಪಾತ್ರ ಪಲ್ಲೆ ಓಕೆ ಒಂದು ಮೂವಿ ಅಂದಾದ ಪಂಡ್ರೆ ಖುಷಿ ಪಂಡ ಒಂಜಿ ಹೊಸ ಕಾನ್ಸೆಪ್ಟ್ ಮಾತೆಲ್ಲ ಲವ್ ಸ್ಟೋರಿ ಅವಪುರ ಸೊ ಒಂಜಿ ಕ್ರಿಕೆಟ್ ದ ಅಂಡರ್ ಆರ್ಮ್ಸ್ ಕ್ರಿಕೆಟ್ ಸೊ ಎಂಕ್ಲೆ ಚೈಲ್ಡ್ಹುಡ್ ಗೊಬ್ಬದಿನ ಒಂಜಿ ಕ್ರಿಕೆಟ್ ಸೊ ಮಾತೆಲ್ಲ ಇತ್ತದ ಜನರೇಷನ್ ಪೂರ ಕ್ರಿಕೆಟ್ ರೂಲ್ಲೇರ್ ಸೊ ಎಂಕ್ಲೆ ಒಂದು ಮೂವಿ ಒಂಜಿ ಹೊಸ ಒಂಜಿ ಎಂಚಿನ ಪ್ರೋತ್ಸಾಹ ಒಂಜಿ ನ್ಯೂ ಕಾನ್ಸೆಪ್ಟ್ ಮಾತೆಲ್ಲ ಖುಷಿ ಅಂಡ್ ಮಾತೆಲ್ಲ 100% ಕೊಡ್ತೇರ್ ಮಸ್ತ್ ಖುಷಿ ಅಂಡ್ ಸೂಪರ್ ಹಿಟ್ ಮೂವಿ. ಥ್ಯಾಂಕ್ ಯು ಮ್ಯಾಮ್. ನಮ್ಮ ಈ ದುಬೈ ನಮ್ಮ ತುಳುನಾಡು ದಕ್ಕಲ್ನ ಉಡಲ್ಡ್ ಸಿಕ್ಸ್ ದ ಮಿತ್ ಸಿಕ್ಸ್ ಹಾಕಿ ನಂಚಿನ ಜನ ಏರ್ ಬಂದು ಕೇಂದ್ರ ನಮ್ಮ ಗಜಾನನ ಕ್ರಿಕೆಟರ್ಸ್ ನ ಹೀರೋ ಮುನ್ಪುಲ್ಲೇರು ಸೊ ಬಲೆ ಆಡೊಂಚೂರು ಪಾತ್ರಗ ವಿನಿತನ ಎಂಚೆತ್ತಂದ್ರೆ ಇನ್ನ ಎಕ್ಸ್ಪೀರಿಯನ್ಸ್ ಏನಾದ್ರು ಜಾಸ್ತಿ ನಮ್ಮ ಜನಕ್ಕೆಲ್ಲಕ್ಕೆ ಏನುಡು ಈ ಮೂವಿ ಬಾರಿ ಸ್ಪೆಷಲ್ ಏಮನ್ನಾಗ ಅವು ಕ್ರಿಕೆಟ್ ದಾತ್ರ ಅಂದ್ ಸೊ ನಮ್ಮ ಕ್ರಿಕೆಟ್ ಗೊಬ್ಬರ ಅದು ಭಂಗ ಬೈದ ಅಂಚ ಅಂಡ್ ಡೆಫಿನೆಟ್ಲಿ ಬಂದಲ್ಲಿ ಈತ್ ಸೆಟ್ ಆಫ್ ಮೂವೀಸ್ ನಮ್ಮ ತೂಪಿನ ಹಿಡಿದು ಒಂದು ಒಂಜಿ ಮಸ್ತ್ ಬೇತೆ ರೀತಿದ ವೆರಿ ನ್ಯಾಚುರಲ್ ವೆರಿ ರಾ ಆದ್ರೆ ವೆರಿ ಸೈಲೆಂಟ್ ಆದದೆ ಇದ ಕಾಮಿಡಿ ಉಂಡು ಐಟೊಟ್ಟಿಗೆ ಇಮೋಷನ್ ಡ್ರಾಮಾ ಮಾತ ಮಿಕ್ಸ್ ಆದ್ ಬರ್ಪುನ ಐತ ಒಟ್ಟಿಗೆ ವಿ ಹ್ಯಾವ್ ಕ್ರಿಕೆಟ್ ಬಂದ್ಪಿನ ಒಂಜಿ ಎಸೆನ್ಸ್ ಸೊ ಒಂಜಿ ಫ್ಯಾಮಿಲಿ ಡ್ರಾಮಾ ಏನಿರ್ದಾತ್ರ ಫ್ಯಾಮಿಲಿಗೆಲ್ಲ ಮಸ್ತ್ ಇಷ್ಟ ಸೊ ಅಂಚಾದ ದುಬೈ ದಾಖಲು ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಕಮಿಂಗ್ ಈದ್ ಕೊಡ್ತಾಕಲ್ಲ ಪೇಷನ್ಸ್ ಆ್ಯಂಡ್ ಏತು ತುಳು ಮೂವೀಸ್ ಬರ್ತಾರಲ್ಲ ತಗೊಂಡೆ ಪ್ರೀತಿ ಈ ರೆಸ್ಪಾನ್ಸ್ ಬರೋ ತೂದು ಇರೆಗೆ ಒಂಜಿ ಎಂಚ ಅನ್ಸನ್ ನಮ್ಮ ಒಂಜಿ ದುಬೈದ ಪ್ರೀಮಿಯರ್ ಶೋದ ರೆಸ್ಪಾನ್ಸ್ ತೂದು ಇರೆಗೆ ಹೆಂಗ್ ಇತ್ತೇನೆ ಒಂಜಿ ಗ್ರೌಂಡ್ ಒಂಜಿ ಬ್ಯಾಟ್ ಬಾತ್ ಸಿಕ್ಸ್ ಖಂಡಿತ ಈ ಮೂವಿ ತೂವೋಡು ದಾ ಎಂದು ಪಂದ್ ಇರ್ನ ಆಡಿಯನ್ಸ್ ದಕ್ಲಿಕ್ಕೆ ಏಂಡ ಇರು ದಾದ ಪನ್ ಪರಿ ಇರ್ನೊಂಜಿ ಆಡಿಯನ್ಸ್ ದಕ್ಲಿಗೆ ಏನ ಲೆಕ್ಕಡಿ ಈ ಪಿಕ್ಚರ್ ದಾಯ ತೂವೋಡು ಅನ್ ಪಂಡ ಈ ಸಿನಿಮಾ ಏರ್ ತೂಪೆರ ಅಕ್ಲಿಗೆ ಡೆಫಿನೆಟ್ಲಿ ಅಕುಲು ಥಿಯೇಟರ್ ಹಿಡಿದು ಪಿದ ಎಂಕುಲು ಕಾಸ್ಕೋರ್ನ ವೇಸ್ಟ್ ಆಂಡ್ ಒಂಜಿ ಪನ್ಪುಜೆ ಪೈಸಾ ವಸೂಲ್ ಮೂವಿ ಉಂಡು ಬೊಕ್ಕ ಈ ರೀತಿದ ಪ್ರಯತ್ನಾಗ್ ಆಡಿಯನ್ಸ್ ಬತ್ತದ ಸಾತ್ ಕೊರಿಯರ್ಡ ಇಂಚಿನ ನಮ್ಮ ತುಳುನಾಡು ಉಪ್ಪುನ ಗುಬ್ಬುಲ ಆವಡ್ ಅತ್ ಬೇತೆ ಬೇತೆ ರೀತಿದ ಕತೆಲು ಪುಟ್ಟುವ ಸೊ ಒಂಜಿ ವಿಭಿನ್ನವಾಯಿನಂಚಿನ ಕತೆ ಆಯ್ತು ಸೊ ಜನಕ್ಲೆಗ್ ಧೈರ್ಯ ಬರ್ಕೊಂಡು ಇಂಚಿನ ಸಬ್ಜೆಕ್ಟ್ ತುಳು ಮೂವಿ ಕಾಮಿಡಿ ಪಾಡ್ದೊಂಜಿ ಎಡ್ಡೆ ಕತೆ ಮಲ್ಪೋಲಿ ಬಂದೊಂಜಿ ಧೈರ್ಯ ಬರ್ಕೊಡು ಅಪ್ಪಗ ತುಳುವೇರ್ ಡೆವಲಪ್ ಆಪೇರು ಅಂಡ್ ನಮ್ಮ ಇಂಡಸ್ಟ್ರಿ ಡೆವಲಪ್ ಆಪಡು ಬೊಕ್ಕ ನಮ್ಮ ಈ ತುಳು ಸಿನಿಮಾನ ಬೇತೆಗೆ ಡಬ್ ಮಲ್ತು ಬಿಡೋಲಿ ಏನೊಂಜಿ ಈ ಮೂವಿ ತೂಪನ ಬಂಡ ನಮಕ್ ನೆಟ್ ಮಾತ ದಿಗ್ಗಜರ್ನಕ್ಲು ಯಾಕೆ ಮಲ್ದೇರೆ ಮಾತೆಲ್ಲ ಆಲ್ಮೋಸ್ಟ್ ತುಳು ಕಾಮಿಡಿ ಆವಡು ಮಾತೆಲ್ಲ ಇಟ್ಟುಲ್ಲೇರೆ ಸೊ ಮುಕುಲ್ನ ಒಟ್ಟಿಗೆ ಒಂಜಿ ಇನ್ ಎಕ್ಸ್ಪೀರಿಯನ್ಸ್ ಎಂಚ ಇತ್ತಡ್ ನೆಟ್ ಆಕ್ಚುಲಿ ಎಂಕ್ ಹಾಕ್ಲು ಮಸ್ತ್ ಕೈತಲೆ ಎನ್ನ ಮಾಮನ ಹಾಕಲು ಮಾಮಂದೆಲೆ ಸೊ ಏಪಲ ಎಂಕ್ ಏರ್ನ ಒಟ್ಟಿಗೆ ಒಂಜಿ ಸ್ಟಾರ್ ನೊಟ್ಟಿಗೆ ಆಕ್ಟಿಂಗ್ ಮಲ್ತೊಂದುಲ್ಲೆ ಪನ್ಪನ ಫೀಲ್ ಹಾಕಲು ಕೊಡ್ತುಚೇರು ಅಕುಲು ಜೋಕುಲ್ಲಕನೆ ತೂತಿರು ಅಲ್ಲ ತತ್ತನ ಪಂದು ಕೊರೊಂದಿತ್ತೇರು ಬೊಕ್ಕ ಅಕಲ್ನ ಒಟ್ಟಿಗೆ ಎಂಕ್ಲೆಲ್ಲ ಪತ್ತೊಂದು
ಬೆಳಗಾಯರ್ ಪಂಡ ಅಕುಲ್ ಪೋಪುನ ಸಾದಿಡ್ ಎಂಕ್ಲ ಟ್ಯಾಲೆಂಟ್ ಎಂಕ್ಲೆಲ್ಲ ಒಟ್ಟಿಗೆ ತಂದ್ಕೊನೆ ಅಂಚಾದ ಅಕ್ಲೆಗೆ ಏಪಲೆ ಎನ್ನ ಮಲ್ಲ ರೆಸ್ಪೆಕ್ಟ್ ಸುಪ್ಪುನ ಅಕ್ಲೆಡ್ದ ಹತ್ರ ನಮ ಅಂದ್ ಬಂದಿರ ಇಷ್ಟ ಮಲ್ಪ ಓಕೆ ಗಜಾನ ಕ್ರಿಕೆಟರ್ಸ್ ಕ್ರಿಕೆಟ್ ಆಯ್ನಡ್ದ ಹತ್ರ ಎಂಕ್ ಜಾಸ್ತಿ ಬ್ಯಾಟಿಂಗ್ ಅವನು ಪೂರ ಮಾತ ಇತ್ತೇನೆ ಬಟ್ ಆಸ್ ಎ ಆಕ್ಟರ್ಸ್ ಆ ಕತೆ ನೆಡ್ಡೆ ಮಲ್ಪ ಅಕ್ಲ ಮಸ್ತ್ ಸಾಕಿತ್ತು ಖಂಡಿತವಾದ ಫಸ್ಟ್ ಹಿಡ್ದು ತೆಲಿಪದ ಲಾಸ್ಟಿಗೆ ಎಮೋಷನಲ್ ಮುಟ್ಟಕೋನೆ ಸೊಲ್ಮೇಲು ಈ ಪಿಕ್ಚರ್ ತೂದು ನಮಕ್ಲ ಮಸ್ತ್ ಖುಷಿ ಆಂಡ್ ಸೊ ಇಂಚನೆ ನನಾತಿ ಇರ್ನ ಪಿಕ್ಚರ್ ನಮ್ಮ ಎಕ್ಸ್ಪೆಕ್ಟ್ ಮಂತೊಂದುಲ್ಲ ಎಕ್ಸ್ಪೆಕ್ಟ್ ಇರು ಓಲ ಒಂಜಿ ಕುಂದು ಕೊರತೆ ಬರಲ್ಲ ತೂರೋಡು ಥ್ಯಾಂಕ್ ಯು ವಿನೀತನ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಈತು ಪೊರ್ತು ನಮ್ಮ ಒಂಜಿ ಗಜಾನನ ಕ್ರಿಕೆಟರ್ಸ್ ಪನ್ಪಂಚಿನ ಈ ತುಳು ಫಿಲ್ಮ್ ನಿಕ್ಲು ಮಾತದಾದ ತೂದು ಬತ್ತಾರ ಅವೇತ ನಮ್ಮೊಂಜಿ ಕೋ ಪ್ರೊಡ್ಯೂಸರ್ ನಮ್ಮ ರೋಹನನ್ನೇ ನಮ್ಮೊಟ್ಟಿಗೆ ಉಳ್ಳೇರು ರೋಹನನ್ನ ನಮಸ್ತೆ ಈರ್ನನೆ ಮೂವಿ ಈರ್ದನೆ ರಿವ್ಯೂ ಕೇನೋದಿಲ್ಲ ಎಂಚಾತನ ಮೂವಿ ಈರೆಗೆ ಒಂಜಿ ತೂದು ಎಂಚಾಡ ಬಲ್ಲೆ ಮೂವಿ ಬಾರಿ ಸೋಕುದ ಮೂವಿ ನಾನು ಖಂಡಿತವಾದ್ಲ ಪನ್ಪೆದ ಪಂಡ ಈ ಮೂವಿ ಮಾತೆರ್ಲ ಒಂಜಿ ಮಾತೆರ್ಲ ಥಿಯೇಟರ್ ಪತ್ತದ ಕುಲವನ್ ಅಂಚಿನ ಮೂವಿ ಒಂದೆಟ್ ಕಾಮಿಡಿ ಪಾರ್ಟ್ ಅವಾರ್ಡ್ ಅದರ್ವೈಸ್ ಸೆಂಟಿಮೆಂಟ್ ಅವಾರ್ಡ್ ಸ್ಟೋರಿ ಅವಾರ್ಡ್ ಇಮೋಷನ್ಸ್ ಅವಾರ್ಡ್ ಫೀಲಿಂಗ್ಸ್ ಅವಾರ್ಡ್ ಇಟ್ಸ್ ಟೋಟಲಿ ಒಂಜಿ ಡಿಫರೆಂಟ್ ಯುನೀಕ್ ಅಂಡ್ ತುಳುಗು ಯಾನೆನ್ವೆ ಒಂಜಿ ಯುನೀಕ್ ಸಬ್ಜೆಕ್ಟ್ ಬೊಕ್ಕ ಏರ್ ಮಾತ ಇಲ್ಲಡ್ ಕುಲೊಂದು ಉಪ್ಪೇರು ಅಕ್ಲೇನ್ ಮಾತ ಥಿಯೇಟರ್ ನಮ್ಮ ವೈಪುನ ಅಂಚಿನ ಒಂಜಿ ಮೂವಿ ಒಂದು ಸಾಂಗ್ಸ್ ಅವಾರ್ಡ್ ಮಸ್ತ್ ಎಡ್ಡೆ ಬೈದುಂಡು ಎಂಟೈರ್ ಟೀಮ್ ದ ಎಫರ್ಟ್ಸ್ ಮಸ್ತ್ ಎಡ್ಡೆ ಉಂಟು ಈರೆಗೆ ನಮ್ಮ ದುಬೈಡ್ ಒಂಜಿ ಪ್ರೀಮಿಯರ್ ಶೋ ಆಂಡ್ ಇರಿತ ದಿನಕ್ಕೆ ಸೊ ಈರೆಗೆ ನಮ್ಮ ಈ ದುಬೈದ ತುಳುವೇರ್ನ ಒಂಜಿ ರೆಸ್ಪಾನ್ಸ್ ಓಡ ಏತು ಖುಷಿ ಆವೊಂದುಂಡು ಖಂಡಿತವಾದ್ಲು ಯಾನೆನ್ವೆ ದುಬೈಡ್ ಎಂಗ್ ಗೊತ್ತಿತ್ತು ದಿಸ್ ಇಸ್ ದ ಫಸ್ಟ್ ಪ್ರೀಮಿಯರ್ ಇಟ್ಸ್ ಇನ್ ದ ಹಿಸ್ಟ್ರಿ ಪನುಲಿ ಪಂಡ ಶಾರ್ಜಾಡ್ ಅಬುದಾಬಿಡ್ ದುಬೈಡ್ ಆಪಿನಂಚಿನ ಒಂಜೇ ದಿನ ಆಪಿನಂಚಿನ ಒಂದು ಪ್ರೀಮಿಯರ್ಸ್ ಅವು ಮಾತ್ರ ತಂದೆ ಈ 2 days 2850 ಟಿಕೆಟ್ಸ್ ನಮ್ಮ ಬುಕ್ ಆತಂಡು ಆಲ್ರೆಡಿ 2850 ಟಿಕೆಟ್ಸ್ ಬಟ್ ನಮಗ್ ಜಾಸ್ತಿ ಶೋಸ್ ಮಲ್ಪೇರ್ ಆತದ ಈ ಸರ್ತಿ ಬಟ್ ಸ್ಟಿಲ್ ಡಿಮಾಂಡ್ ಉಂಡು ಸೊ ನೆಕ್ಸ್ಟ್ ಮುಲ್ಪ ಮಲ್ಪುನ್ ಏಪ ಎಂಚಿನ ದುಮ್ಮುದ ದಿನ ನಮ್ಮ ತೆರಿಪಾವ ಇತ್ತೆ ಈರ್ನ ಜಾತ ಜನ ಅಭಿಮಾನಿ ಇಲ್ಲೇರು ಸೊ ಈರ್ನ ಅಭಿಮಾನಿಲಿಗೆ ಈ ಪಿಕ್ಚರ್ ದಾಯ ತೂವೋಡು ಪಂದಕ್ಕೆ ಇರ್ ದಾದ ಪನ್ಪರ್ ದಾಯ ತೂವೋಡು ಪಂಡ ಫಸ್ಟ್ ಆಫ್ ಆಲ್ ತುಳು ಸಿನಿಮಾಡ್ ಎಡ್ಡೆ ಕತೆ ಬತ್ತಂಡ ಎಡ್ಡೆ ಸ್ಟೋರಿ ಇತ್ತಂಡ ನಮ್ಮ ಥಿಯೇಟರ್ ಬತ್ತು ತೂವೋಡು ನಮ್ಮ ತುಳು ಸಿನಿಮಾಲ ಬೇತೆ ವಾ ಸಿನಿಮಾಡ್ದೆಲ್ಲ ಕಮ್ಮಿದಲ್ಲ ಇಜ್ಜಿನ್ ಪನ್ಪಿನ ಥಿಯೇಟರ್ ಬತ್ತ ತೂಂಡ ಮಾತ್ರ ಗೊತ್ತು ಕೆಲವೊಂಜಿ ಸಿನಿಮಾಡ್ದ ಕೆಲವೊಂಜಿ ಎಫೆಕ್ಟ್ ಆದಿಪ್ಪು ಜನಕ್ಲೆಗೆ ನಿಜ್ಜಿದ್ ಪನ್ಪುಜಿ ಬಟ್ ಎಡ್ಡೆ ಸಿನಿಮಾ ಬಂದಾಗ ಬೆರಿ ತಟ್ಟದ ನಮಗೊಂಜಿ ಸಪೋರ್ಟ್ ಮಲ್ತಂಡ ನನ್ನಾತೆಗೆ ಇಂಚಿನ ಎಡ್ಡೆ ಸಿನಿಮಾನ ದೆಪ್ಪೆರೆ ನಮಗೊಂಜಿ ಕಾನ್ಫಿಡೆನ್ಸ್ ಸಿಕ್ಕೊಂಡು ಐಕಾದ ಥಿಯೇಟರ್ ಬತ್ತದ ಮಾತೆರ್ಲ ಇಂಚಿನ ಬನ್ನಾಗ ತೂವೋಡು ಪನ್ಪಿನ ನಮ್ಮೊಂಜಿ ರಿಕ್ವೆಸ್ಟ್ ಖಂಡಿತವಾದ್ಲ ರೋಹನನ್ನ ಇರ್ನ ಈ ಪಾತ್ರೆಗೆ ಮಸ್ತ್ ಖುಷಿ ಆಂಡ್ ನನ್ನಾತ ನಮ್ಮ ಒಂಜಿ ತುಳು ಸಿನಿಮಾಲೆಗೆ ನಮ್ಮ ತುಳುವೇರು ಸಪೋರ್ಟ್ ಮನ್ಪೇರು ಏಪಲ ಕೈ ಬಿಡ್ಪುಜೇರು ಅಂಚನೆ ಈರ್ನ ಮಿತ್ತಲ ಎಂಕ್ಲೆಗೆ ಒಂಜಿ ಭರವಸೆ ಉಂಡು ನಮ್ಮ ತುಳುನಾಡಿಗೆ ನನಾತ್ ಒಂಜಿ ಫಿಲ್ಮ್ಸ್ ಕೊರ್ಲೆ ಬಂದಕ್ಕೇನ್ವಾ ಸೋಲ್ಮೇಲು ಥ್ಯಾಂಕ್ ಯು ಒಟ್ಟಿಗೆ ನಮ್ಮ ದುಬೈದ ಫೇಮಸ್ ಚಾನಲ್ ಮಾತ ಅಪ್ಡೇಟ್ ಐಟ್ ತಿಕ್ಕೊಂದಿಪ್ಪು ಓ ಪಂದಿಗೆಂಡ ನಮ್ಮ ಕರಾವಳಿ ಕಸಿನ್ಸ್ ಬಂದ್ ಸೊ ಐತ ಗುರಿಕಾರ್ ಮುಲು ಉಲ್ಲೇರು ಸೊ ಆರಡ ಒಂಜಿ ಪಾತ್ರೆಗೆ ಈ ಮೂವಿದ ಬಗ್ಗೆ ಎಂಚಾತ ನನ್ನ ಇರ್ನ ಒಂಜಿ ಒಪಿನಿಯನ್ ಫಸ್ಟ್ ಆಫ್ ಆಲ್ ಥ್ಯಾಂಕ್ ಯು ಹೃದಯ್ ಇದು ಒಂಜಿ ನಿಕ್ಕು ಸ್ಪೇಸ್ ಕೊಡ್ತೀನಿ ಸೊ ಎಂಕ್ಲು ಈ ಮೂವಿಗೆ ಮಸ್ತ್ ಸಪೋರ್ಟ್ ಮಾಡ್ತದ ಆಲ್ರೆಡಿ ಅಂತ ಎಂಕ್ಲಿಗೆ ಒಂಜಿ ಟೆನ್ಷನ್ ಇತ್ತಂದು ಮೂವಿ ಎಂಚ ಒಪ್ಪುಂದು ಹೌಸ್ಫುಲ್ ಆದಿತ್ತು ಅವು ಫಸ್ಟ್ ಆಫ್ ಆಲ್ ಎಂಗ್ಲೆ ಮಸ್ತ್ ಖುಷಿ ಅನ್ಬೇಕ ಮೂವಿ ಪಂಡ್ರಜಿ ನೀರ್ಲ ತೂಯಾರ ಪಂಡ ಒಂಜಿ ಕ್ವಾಲಿಟಿ ಒಂಜಿ ತುಳು ಮೂವಿದ ಮಸ್ತ್ ನೆಕ್ಸ್ಟ್ ಲೆವೆಲ್ಗೆ ಬೈದಂಡೆ ಒಕ್ಕ ನಮ್ಮ ವಿನೀತ್ ಸರ್ನ ಎಂಟ್ರಿ ತೂನಾಗನೆ ಎಂಕ್ಲು ಎಲ್ಲ ಪುನಾಗ ಬಂದಿತ್ತ ಸೊ ಎಂಕ್ಲಿಗೆ ಒಂಜಿ ಉಲ್ಲ ಹಿಡ್ದು ರೋಮಾಂಚನ ಅಂಡ್ ಆರ್ ಬನ್ನಾಗ ಒಂಜಿ ಸ್ಟೈಲ್ ಒಂಜಿ ಚಿಂಗ ಮುಂಚೆ ಅಗ್ಗಿ ಒಂದು ಬನ್ನಾಗ ಅಲ್ತರದ ಬೊಕ್ಕ ಮೂವಿ ಬೊಕ್ಕ ತಿರ್ತು ಬೈದಿನೇಜಿ ಕುಡಂಜಿ ಮೇನ್ ಪಂಡ ಈ ಮೂವಿ ಕಾಮಿಡಿ ಒಂಜಿ ಜಾಸ್ತಿ ಮಂತದು ಒಂಜಿ ಜನಕ್ಕೆ ತಿಳಿಪೋಯರ ಹೋದ ಅಂಚೆ ಪುರ ಮಂತಿಜಿ ಈ ಮೂವಿ ಪರ್ಫೆಕ್ಟ್ ಒಂಜಿ ಸ್ಟೋರಿ ಲೈನ್ ಕೊತ್ತೊಂದು ಎಡ್ಡೆ ಸ್ಟೋರಿ ಕೊನತಾರೆ ಎಂಕ್ಲಿ ಪೂರ ಒಂಜೊಂಜಿ ಕಡೆ ಕನೆಕ್ಟ್ ಆಗೊಂಡ್ಕೊಂಡು ಎಂಕಲ್ನ ಚೈಲ್ಡ್ಹುಡ್ ದ ಬೊಕ್ಕ ಆಕ್ಟಿಂಗ್ ವೈಸ್ ವಿನೀತ್ ಸರ್ ಬೊಕ್ಕ ಸಚಿನ್ ಮಾಡ ನೆಕ್ಸ್ಟ್ ಲೆವೆಲ್ ಆಕ್ಟಿಂಗ್ ನವೀನ್ ಪಡೀಲ್ ಅಂತೂ ಪನೀರ್ನೇಜಿ ಆತು ಸೂಪರ್ ಆತ ಎಂಕ್ಲಿ ಬುಲಿಪರ್ ಆರ ಒಂಜಿ ಲಾಸ್ಟ್ ಮೂಮೆಂಟ್ ಸೈಲೆಂಟ್ ಆ ಸೈಲೆನ್ಸ್ ಎಂಕ್ಲಿ ಬುಲಿಪರ್ ಅದ ಡೈಲಾಗ್ ಇತ್ತು ಖಂಡಿತ ಓವರಾಲ್ ಮೂವಿ ಮಸ್ತ್ ಪೊರ್ಲಾಂಡ್ ಮಸ್ತ್ ಪೂರಕ ಆಕ್ಟಿಂಗ್ ಇಡ್ಡೆ ಅದನ್ನ ಕಾಮಿಡಿ ಪಾರ್ಟ್ಲ ಏತ್ ಬೋರ್ಡ್ ಆತ ಕರೆಕ್ಟ್ ಪ್ಲೇಸ್ ಮಂತಿದ್ರೆ ಅರವಿಂದ್ ಬೋಳಾರ್ ಸರ್ ಅವಡು ಬೊಕ್ಕ ಭೋಜರಾಜ್ ಸರ್ ಅವಡು ಮಸ್ತ್ ಖುಷಿ ಅಂಡ್ ನನ್ನ ಎಲ್ಲೇ ಒಂದು ಮಲ್ಲ ದಿನ ಎಲ್ಲೇ ಒಂದು ಕೆಲವು ರೆಕಾರ್ಡ್ ಬ್ರೇಕ್ ಆಯ್ರಂಡು ದುಬೈಡ್ ಇಂಕ್ಲ ಎಕ್ಸೈಟೆಡ್ ಉಳ್ಳ ಸೊ ಆಲ್ ದ ವೆರಿ ಬೆಸ್ಟ್ ಅಂಚನೆ ಎಂಬೇರ್ನ ಚಾನಲ್ ಗ್ಲಾಪೋದು ಸಬ್ಸ್ಕ್ರೈಬ್ ಅಂತ ಒಂಜಿ ಗಂಟೆ ಬಟ್ಲೆ ಅಂಚನೆ ಎಂಕ್ಲೆಗ್ ಒಂಜಿ ಗಂಟೆ ಬಟ್ಲೆ ಮರಪೊಚ್ಚಾವೆ ಥ್ಯಾಂಕ್ ಯು ನಮ್ಮ ಅಣ್ಣ ಹೃದಯ ನನ್ನ ಚಾನಲ್ ಸಬ್ಸ್ಕ್ರೈಬರ್ಸ್ ಅಕ್ಕಲ್ನ ಇನ್ಸ್ಟಾಗ್ರಾಮ್ ಫ್ಯಾಮಿಲಿ ಮತ್ತೆ ಎಂಕ್ಲೆಗೆಲ್ಲ ಸಪೋರ್ಟ್ ಮಾಡ್ತಾರೆ ಥ್ಯಾಂಕ್ ಯು ಸೋ ಮಚ್ ನಮ್ಮೊಟ್ಟಿಗೆ ಸಂದೇಶ್ ಶೆಟ್ಟಿ ಅನ್ನೋಲೇರು ಎಂಬೇರು ಇಷ್ಟೇ ಪ್ರೆಸೆಂಟ್ ಆದಿಪ್ಪು ದುಬೈಡ್ ಆ ನಮ್ಮ ಎಂಡೆಡ್ ಇಪ್ಪನಾಗ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಅದು ಆಕ್ಟರ್ ಅದು ನಮ್ಮ
ಬೊಕ್ಕ ಮಾತೆರೆಗ್ಲ ಚಿರಪರಿಚಿತ ಆದೊಲ್ಲೆರ್ ಅಣ್ಣ ಈರ್ನ ಒಂಜಿ ಒಪಿನಿಯನ್ ದಾದ ಈ ಮೂವಿದ ಬಗ್ಗೆ ಪನ್ಪುನಾಂಡ. ಎಸ್ ಮೂವಿ ಮಸ್ತ್ ಎಡ್ಡೆ ಆತದೆ. ಫಸ್ಟ್ ಆಫ್ ಆಲ್ ಈ ಮೂವಿ ಫಸ್ಟ್ ಒಂಜಾಕುಲು ನಮ್ಮ ಈ ಕ್ರಿಕೆಟ್ ದ ಬಗ್ಗೆ ಒಂಜಿ ಐನ ಪರಿಚಯ ಮಲ್ತು ಕೊಡ್ತೇರು. ಸೊ ಈ ನಮ್ಮ ದುಂಬುದ ಕಾಲ ನಮ್ಮ ಕುಡ್ಲಡ್ ಈ ಒಂಜಿ ಕ್ರಿಕೆಟ್ ಒಂಜಿ ಶೈಲಿ ಮಾತೆರೆಗ್ಲಿತ್ತ ತೆರಿಪವನಂಚಿತ್ತ ಒಂಜಿ ಪ್ರಯತ್ನ ಮಲ್ದೇರು ಬಾರಿ ಶೋಕ್ ಆದ ಬೈದಿನ ಒಕ್ಕೊಂಜಿ ದಾದ ಬಣ್ಣ ಖಾಲಿ ಕ್ರಿಕೆಟ್ ಮಾತ್ರ ಅತ್ತೆ ನೆಟ್ಟ ಎಡ್ಡೆ ಸೆಂಟಿಮೆಂಟ್ ಲ ಉಂಡು ಅಂಚೆನೆ ಮಸ್ತ್ ಕಾಮಿಡಿ ಲ ಉಂಡು ಜನಕ್ಕುಲು ಎಂಟರ್ಟೈನ್ ಮನ್ಪುನಾತ್ ತೆಲಿಪುನಾತ್ ಕಾಮಿಡಿ ಲ ಮಲ್ದೇರು ಮೂವಿ ಮಸ್ತ್ ಲಾಯ್ಕ್ ಆದ ಬೈದಿನ ಬಕ್ಕೊಂಜಿ ಪನ್ಪುಣಿದ ಮೇನ್ ಆಕ್ಟಿಂಗ್ ಬಾರಿ ಶೋಕ್ ಮಲ್ದೇರು ನಮ್ಮ ವಿನೀತ್ ಅದು ಪಡು ವಿನೀತ್ ನಮ್ಮ ಒಟ್ಟಿಗೆ ವರ್ಕ್ ಮಲ್ದ. ಸೊ ಅಂಚದ ಇಂಕ್ ವಿನೀತ್ ನ ಬಗ್ಗೆ ನಮ್ಮ ಪರಡಿದ್ದಿ ಫಸ್ಟ್ ಆಫ್ ಆಲ್ ಎಡ್ಡೆ ಆಕ್ಟರ್. ಸೊ ಮೂವಿ ಮಸ್ತ್ ಎಡ್ಡೆ ಮೂಡ್ದು ಬೈದಿನ ಜನಕ್ಕಳು ಮಾತ್ರ ತೂಪುನ ಚಿತ್ತನೆ ಮೂವಿ ಪಕ್ಕ ಪೈಸಾ ವಸೂಲ್ ಮೂವಿ. ನಮ್ಮ ಗಿರೀಶ್ ನಾರಾಯಣ್ ಸರ್ ಉಲ್ಲೇರೆ ಬೇರೆ ನಮ್ಮ ದುಬೈಡ್ ಒಂಜಿ ಆರ್ಟಿಸ್ಟ್ ಲಂದ್ ಡ್ರಾಮಾ ಆರ್ಟಿಸ್ಟ್ ಲಂದ್ ನಿಕ್ಲು ಮಾತೆರ್ಲ ತೂದಿಪ್ಪರ್ ಅಣ್ಣ ಎಂಚಾಂಡ್ ಈ ಮೂವಿದ ಒಂಜಿ ಒಪಿನಿಯನ್ ಪನ್ನೆ ಎಂಚ ಇತ್ತು ಮೂವಿ. ಫಸ್ಟ್ ಆಫ್ ಆಲ್ ಮೂವಿ ತೂಯಿನ ಅಕ್ಲೆಗ್ ಒಂಜಿ ಪ್ರೌಡ್ ಫೀಲ್ ದಾಯಪಂಡ ಎಂಕುಲ್ ಮಾತ ಒಂದು ಅಂಡರ್ ಆರ್ಮ್ ಕ್ರಿಕೆಟ್ ಗೊಬ್ಬೊಂದು ಇಡೆ ಬೈದಿನ ಅಕುಲು. ಸೊ ಅಂಚಾದ ಪುನ ಚೈಲ್ಡ್ಹುಡ್ ಪ್ರತಿಯೊರಿಲ ಅಂಡರ್ ಆರ್ಮ್ ಕ್ರಿಕೆಟ್ ಗೊಬ್ಬುದಿನ ಅಕುಲು ಎಂಕುಲು ಎನ್ಮ ಅವ್ರದ ಟೂರ್ನಮೆಂಟ್ ಗೊಬ್ಬೊಂತಿನ ಅಕುಲು ಪ್ರತಿ ಆಯ್ತಾರ ಅಂಚಾದ ಪುನಗ ಅಂಚಿನ ಅಕ್ಲೆಗ್ ಒಂದೊಂಜಿ ಮೂವಿ ತೂನಗಜ್ಜೆ ನಿಜವಾದ ರೋಮಾಂಚನ ಆಪುಂಡು. ನಿಜವಾದ ಒಂಜಿ ಮಲ್ಲ ಹ್ಯಾಟ್ಸ್ ಆಫ್ ಎರೆ ಕೊರಡು ಪಂದಾಂಡ ಮೂವಿದ ಪ್ರೊಡ್ಯೂಸರ್ ದಯಪಂಡ ಪ್ರಜ್ವಲ್ ಶೆಟ್ರ್ ಈತ್ ಮಲ್ಲ ಒಂಜಿ ಅಡ್ವೆಂಚರ್ ಮಲ್ದೇರು ದಯಪಂಡ ಈತ್ ನೆಟ್ಟ ಓ ಮೂವಿ ಇಡ್ಲ ಈವನ್ ಕನ್ನಡ ಆದೊಪ್ಪು ಅಥವಾ ಹಿಂದಿ ಆದೊಪ್ಪು ಕ್ರಿಕೆಟ್ ದ ಬಗ್ಗೆ ಒಂಜಿ ಮೂವಿ ಅವಳ ತುಳುನಾಡದ ಫೇಮಸ್ ಅಂಡರ್ ಆರ್ಮ್ ಕ್ರಿಕೆಟ್ ದ ಬಗ್ಗೆನೇ ಒಂಜಿ ಮೂವಿ ಮಲ್ದೇರು. ಐಟ್ಲ ಮುಖ್ಯವಾದ ಅಮ್ಮೆ ಮಗನ ಒಂಜಿ ಫೀಲಿಂಗ್ ಸೆಂಟಿಮೆಂಟ್ ಅವೇನು ಪೂರ ತೋಜಾದೇರು. ಐಟ್ದ ಬಗ್ಗೆ ಒಂಜಾತ್ ಕಾಮಿಡಿನ್ ಪಾಡ್ದೇರು. ಸೊ ಒಂಜಾತ್ ಸೆಂಟಿಮೆಂಟ್ ಫೀಲಿಂಗ್ ಪೂರ ಮಿಕ್ಸ್ ಆದ್ ಒಂಜಿ ಫ್ಯಾಮಿಲಿ ಬತ್ ತೂದು ಖುಷಿಯಾದ ಒಂಜಿ ವಿದಾಯ ಪೋಪಿನ ಅಂಚಿನ ಒಂಜಿ ಮೂವಿ ಕೊಡ್ತೇರು. ಅಂಚಾದ ಪುನಗ ಫಸ್ಟ್ ಆಫ್ ಆಲ್ ಅರೆಗೊಂಜಿ ಮಲ್ಲ ಸೊಲ್ಮೆಲು ಅರ್ನ ಮುಖ್ಯ ಉದ್ದೇಶ ದಾದ ಪಂಡ ತುಳು ಸಂಸ್ಕೃತಿ ತುಳು ಭಾಷೆನ್ ಈ ಬಾಗುಡು ರಿಪಾವಡು ಅಂಚೆನೆ ನಮ್ಮ ಊರ್ಗು ದಾದನ ಕೊಡುಗೆ ಕೊರಡು ಪಂಪಿನ ಒಂಜಿ ಉದ್ದೇಶ ಎತ್ತಿನಾರ್ನ ಆ ಉದ್ದೇಶ ಈ ಮೂವಿದ ಮೂಲಕ ಆರ್ ಈಡೇರಿಸಿದಾರ್ ಪಂದು ಯಾನ್ ಪನೊಂದುಲ್ಲೆ. ಅಂಚೆನೆ ಅರ್ನ ಆಕ್ಟಿಂಗ್ ವಾಸ್ ಫ್ಯಾಂಟಾಸ್ಟಿಕ್ ಆಕ್ಟಿಂಗ್. ಸೊ ಮಾತೆರ್ಲ ಬಲೆ GCC ಡುಪ್ಪುನ ಒಂಜಾತ್ ಕಂಟ್ರಿ ಇತ್ತೆ ನನ್ನ ದುಂಬಗ ರಿಲೀಸ್ ಆಯರುಂಡು ಮೂವಿ ಗಜಾನನ ಕ್ರಿಕೆಟರ್ಸ್ ಜಂತೊಟ್ಟು. ಸೊ ಪ್ರತಿ ಒರಿಲ ಮೂವಿ ತೂಲೆ ಸಪೋರ್ಟ್ ಮಲ್ಪ್ಲೆ ನನಾತ್ ಮೂವಿ ಬರ್ರೆ ಒಂದು ಮುಖ್ಯ ಕಾರಣ ಆಪುಂಡು. ಸೊ ನಿಗ್ಲೆ ಇರೆಗ್ ಹೃದಯ್ ದುಬೈಡ್ ಉಲ್ಲೇರ್ ಮಲ್ಲ ಆಲ್ರೌಂಡರ್ ಸವ್ಯಸಾಚಿ ನಟೆ ಅಂಚಾದ ಪುನಗ ಇರೆಗ್ಲ ಈರ್ನ ಚಾಲೆಂದ ಮೂಲಕ ಈತೊಂಜಿ ಪ್ರಚಾರ ಕೊರೊಂದುಲ್ಲರ್ ತುಳು ಭಾಷೆ ಅಪ್ಪ ಭಾಷೆಗೋಸ್ಕರ ಅಂಚಾದ ಪುನಗ ಇರ್ನ ಚಾನಲ್ಗಳ ಎಡ್ಡೆ ಅವಡ್ ಇರೆಡ್ ನನಾದ ಎಡ್ಡೆ ಕಾರ್ಯಕ್ರಮಲು ಮೂಡುದು ಬರಡ್ ಬಂದು ಮಲ್ಲ ಪ್ರಾರ್ಥನೆ. ಥ್ಯಾಂಕ್ ಯು ಸೋ ಮಚ್. ಮೂವಿದ ಬಗ್ಗೆ ಪಾಕನೆ ದಾಯಪಂಡ 100% ಪೈಸಾ ವಸೂಲಿ ದಾಯಪಂಡ ನಮ್ಮನ್ನು ಫಸ್ಟ್ ಲಾಸ್ಟ್ ಮಟ್ಟ ತೆಲಿಪೋಂದು ಇರ್ತಾರೆ ಆಂಡ ಲಾಸ್ಟಿಗೆ ಮಾತ್ರ ಉಂಡತ್ತೆ ದಾ ಇಂಚ ಟಚ್ ಮಾಡ್ಬೇಕು ಗೊತ್ತಾಗ್ತದೆ. ಮಿಲಿಟರಿ ಆಲ್ರೆಡಿ ನಮ್ಮ ಪೂರ ಉಡಲ್ ಕಂಡುದ ಬಿರ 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 ಕಂಡು ದಾಯ ಬಂತು ನಮ್ಮ ಮಿಲಿಟರ್ನಾಗ ನಮ್ಮ ಏಪಲ ಸಪೋರ್ಟ್ ಮನ್ಸುವನೆ ಅಂಚನೆ ನಮ್ಮ ದುಬೈಡಿ ಪ್ರೀಮಿಯರ್ ಶೋ ಭಾರಿ ಒಂದು ಗೌಚಿದು ನಡೆದು ದಾಯಪಂಡ ಇತ್ತೆ ಗ್ರೌಂಡ್ ಕ್ರಿಕೆಟ್ ಹೋಗುದು ಆನ ಮುಲ್ಪ ಬರ್ತದ ಈ ಪ್ರೀಮಿಯರ್ ಶೋಡು ಏರ್ಪದ ಪ್ರೀಮಿಯರ್ ಶೋ ಕೂತಾರ ಯಾಕಂದ್ರೆ ಉಡಲ್ಡ್ ಕ್ರಿಕೆಟ್ ಹೋಗ್ಬೇಕು ಬಂದ ದಯಪಂಡ ಸಿಕ್ತ ಮಿಟ್ಟು ಸಿಕ್ಸ್ ಹಾಕಿ ಅಂಜಲಿ ಮಾತ ಗಜಾನನ ಕ್ರಿಕೆಟರ್ಸ್ ಆಲ್ ದ ಬೆಸ್ಟ್ ಅಂಜಲಿ ನೀರಜ್ ಸರಿಲ್ಲ ಆರ್ನ ಆಕ್ಟ್ ಮಲ್ದೇರಿ ಎನ್ನ ಪರಿಚಯ ಕೆಲವೊಂದ್ ಜನ ಆಕ್ಟ್ ಮಲ್ದೇರಿ ಮಾತ್ರ ಬೆಸ್ಟ್ ಆಫ್ ಲಕ್ ಅಂತ ವಾವ್ ಸೂಪರ್ ಮೂವಿ ಪನೊಲಿ ದಾಯಪಂಡ ಫುಲ್ ಟಯರ್ಡ್ ಆದ್ ಪೋಯ ದಾಯಪಂಡ ನಮ್ಮ ಜನಕ್ಕಲ್ನ ರಿವ್ಯೂ ಕೆನ್ನಗ ಮಸ್ತ್ ಖುಷಿ ಆಡ್ ದಾಯಪಂಡ ನಮ್ಮ ಕಂಟಿನ್ಯೂಸ್ ಅದು ವಿಡಿಯೋ ಪಾಡೊಂದಿತ್ತಿನ ಒಂಜಿ ಸಾರ್ಥಕತೆ ಆಡ್ ದಾಯಪಂಡ ದುಬೈ ಡಿಪ್ಪುನ ಮಾತ ತುಳು ಅಭಿಮಾನಿಲು ನಮ್ಮ ಈ ಒಂಜಿ ಪ್ರೀಮಿಯರ್ ಶೋಗ್ ಬತ್ತದು ಒಂಜಿ ಫಿಲ್ಮ್ ತೂದು ರಿವ್ಯೂ ಕೊಡ್ತೇರು ಮಾತ ಪಾಸಿಟಿವ್ ರಿವ್ಯೂ ಬೈದುಂಡು. ಸೊ ನೆಕ್ಸ್ಟ್ ನಮ್ಮ ಕುಡ್ಲಡ್ಲ ರಿಲೀಸ್ ಆವೇರುಂಡು ಮಾತೆರ್ಲ ತೂಲೆ ಅಂಚನೆ ನಮ್ಮ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಲೆ ನನಾತ್ ನಮ್ಮ ಒಂಜಿ ತುಳುನಾಡದ ಒವೇ ಒಂಜಿ ಮೂವಿ ಬತ್ತುಂಡಲ್ಲ ಆಯ್ತ ರಿವ್ಯೂದೊಟ್ಟಿಗೆ ಆ ಮೂವಿಗೆ ನಮ್ಮ ಒಂಜಿ ಸಪೋರ್ಟ್ ಖಂಡಿತವಾದ ಎಂಕಲ್ನ ಪೇಜ್ ಮನ್ಪುವ ನಿಕಲ್ನ ಮಾತಿರ್ನಲ ಒಂಜಿ ಸಪೋರ್ಟ್ ಇಪ್ಪಾಡು ಬಂದಿಕ್ಕೆ ಸೊಲ್ಮೆಲು ಜೈ ತುಳುನಾಡ್.